ಕೆಲವರು ಒಂಜಿ ಚೊರೆ ಮಲ್ಪೇರು, ಭಯಂಕರ ಚೊರೆ. ಒಂಜಿ 10 ಮೀನು ಪಾಡುಂಡಲ ಒಂಜಿ ಪಾಡ್ಲೆ ಒಂಜಿ ಪಾಡ್ಲೆ ಒಂಜಿ ಪಾಡ್ಲೆ ಎಂದು ಪನ್ಪೇರು. ನಮ್ಮ ಪಾಡಿ ಜಿನ್ಲ ಅಕ್ಲು ಇಂಚ ಇತ್ತದು ಇಂಚ ಪಾಡೊಂದು ಪೋಪೇರು. ಉಯಿರ್ನ ಮೀನು ಕೈ ಪಾಡುದು ಪೋಪೇರು. ಅಕ್ಲು ಕೈ ಪಾಡು ಇಂಚ ದಾಲ ಮಲ್ಪೇರು ಆಪುಜಿ. ಅಂಚ ಒಳ್ಳೆ ಕೊಡ್ದು ಪೆರೆ ಯಾವತ್ತಂದೆ ನಮ್ಮ ಆಯಿ ಮತ್ತೆ ಇಂಚ ನಮ್ಮ ಏರ್ಲ ರಫೀಕನ ಮೀನು ಬತ್ತನ ಬಾರಿ ಖುಷಿ. ಓಕೆ ಓಕೆ. ನಮಕ್ ತಿಕ್ಕಿನ ಕಾಸಿ ಆವು. ಯಾಪಣ ನಮ್ಮ ಪೋಪನ ಸಾದಿರಿ ಒಂಜಿ ಕಡ ಕೊಡ್ಜಿಂದ ಐಕ್ ಒಂಜಿ ಲೆಕ್ಕ ಒಂದು ನಿಮಿಷ ಒಂಜಿ ಫೋನ್ ಬತ್ತಂಡೆ ಯಾನೆ ಕಡೆ ಸ್ವಿಚ್ ಆಫ್ ಅಂತ ಒತ್ತುದು ಒಂಜಿ ಸರಿ ಆತಿ ಜಾವ್. ಎಂಕೊಂತ ಡಿಸ್ಟರ್ಬ್ ಆಪುಂಡವು. ಇಜ್ಜಿ, ಇಜ್ಜಿ. ಕ್ಲೀನ್ ಪೋಡು. ಒಂದು ನಿಮಿಷ ಒಂದು ನಿಮಿಷ. ಓ ಅವು ಮೆರ್ನ ರೀಟಾ ಬಾಯಿನ ಫೋನು. ರೀಟಾ ಬಾಯಿ ಗ್ಯಾಪಲ ಮೂನು ಮೀನು ಕೊರ್ಪುಣಿ ಯಾನೆ ಅರೆ ಎಕ್ಕಡೆ ಬಂತೀರಿ 2 ಕಿಲೋ ಮೀನು ಕೊರು. ಹಲೋ ರೀಟಾ ಬಾಯ್, केसे आसा? ओय हांव आत्तां येता. हांव एक म्हजें इंटरव्यू करता ती. ओय ओय हांव इत्तें बरें आं जालें. तूं काळी सांगले मासली काळी सांगले ओय लेपो गी. आं लेपो हांव कण्णू दवरला जायत. हांव हांव आत्तां हाडून येता. रिटा बाय दायजी वल्डीचे टी वी आसा न्ही तो एक लांबो लांबो आसा एक कोण water Walter Walter आं वॉल्टर आं तो म्हाका जे इंटरव्यू करता हांव तेजे कडेन उलोवन उरता आसा. हांव तुका मागीर येवन सांगता कितें जाय जाय जायत जायत. रिटा बाय आरे एड्डे फोन घेव म्हाका. ಅವು ಪಾತೆರ್ನ ಗೊತ್ತಂడి. ರಿಟಾ ಬಾಯ್ನ ಅರೆ ಮೀನು ಬಂತೀರು ನಂಗೆ ಮತ. ಅತ್ತ ಈ ಪೊಡಿಂಜೋಲ್ ಬನ್ನಾಗ ಈತ ಮೋಕೆಡ್ ವಾತಿರ್ವಾರು ಅಡ್ಜೋನ ಫೋನ್ ಬತ್ತುಂಡ. ಅಂಜೋಳಾತೆ ಪೊಂಜೋಳಾತೆ ನಿಕ್ಲೆಗ್ ಅಂಚಾದಪ್ಪು ನಿಕಲ್ ಚಾನಲ್ ಡುಗುಳುದು ಅಂಜೋಳೆಗ್ ಒಂಜಿ ಗೌರವ ಪೊಂಜೋಳೆಗ್ ಒಂಜಿ ಗೌರವ. ಎಂಕಲ ಮೀನು ಮಾರುನೆಟ್ಟು ಮಾತ ಒಂಜೇ ಗೌರವ. ಮೀನು ಕುಮೇಂಡ ಕುಮೇಂಡು ಫ್ರೆಶ್ ಆಂಡ ಫ್ರೆಶ್ ಅಂಚ ಫ್ಲಾಟ್ ತಲ್ಪ ತಿರ್ತು ಅಂತಂದು ನಮ್ಮ ಒಂದು ಸೌಂಡು ಸೌಂಡ್ ಒಂದತ್ತೆ. ವಾಸನೆ, ಸಾರಿ, ಪರಿಮಳ. ಆತೇಟೆ ಬಣ್ಣ ತಿರ್ತದಕ್ಕಳು ಮೀನು ಬತ್ತಂಡ ತಿರ್ತದ ಫ್ಲಾಟ್ ದಕ್ಕಲು ಬೊಬ್ಬೆ ಪಾಡುವೇರು. ಬೊಬ್ಬೆ ಪಾಡ್ನ ಅವು ಮಿತ್ತ ದಕ್ಲೆ ಕೇಂಡು ಯಾನಿತೆ ವಾರ್ನ್ ಒಂದು ಮತ್ತೆ ಇಜ್ಜಿ ದಾಯಕಂದು ಕೇಂಡ ಅವು ಶಬ್ದ ಮಾಲಿನ್ಯ. ಐಕೆ ಯಾನಿತ್ತೆ ಐನು ಪೂರ ಕಟ್ಟು ಮಲ್ತು ಬಿಡ್ತೆ ಎಲ್ಲಿ ಕಿಣಿಕಿಣಿ ಉಂಡು. ಓ ಒಂದು ಬೋರ್ಡೊಂದು ಒಂದು ಲಾಪುಜಿ ಸಾವು ಹಾಂ ಒಂಚೂರು ಆಂಡು. ಅಂಡ ಅವು ಹಾರ್ನ್ ಶಬ್ದ ಮಾಲಿನ್ಯ ಒಂದು ದಾಲತ್. ಒಂದು ಕಾಲೇಜು ಒಂದು ಎಲ್ಲಿ ಬಾಲಿನ ಗೊಬ್ಬಾಲಿಕ ಕಿರಿಂಗ್ ಕಿರಿಂಗ್ ಆತೆ ಅಂಚಾದ ಮಿತ್ತು ಬಾ ಬೊಕ್ಕಂಕಿ ನಂದು ಕೇಂಡ ಮಿತ್ತು ದಕ್ಲು ಕಾಸುಲ ಒಂಜಿ ಏತ್ ಮೀನು ಬೋರ್ಡೊಂದು ಚೀಟಿಡ್ ಬರೆದು ಬಲ್ಲಡಿಂಚು ಜಬಡ ಉಂಡು ಮಿತ್ತದ ಫ್ಲಾಟ್ ಹಿಡ್ದು ಎಂಗ್ಲೈಕ್ ಮೀನು ಪಾಡ್ದು ಆ ನೋಟ್ ಉಂದೆದ್ದು ಹೈ ಮೀನು ಮಿತ್ತು ಹೋಗು. ಚಿಲ್ಲರೆ ಪಿರ ರೈತಂಡ. ಚಿಲ್ಲರೆ ಇಜ್ಜಿ ಚಿಲ್ಲರೆ ಹಾಕಿ ಲೆಕ್ಕದ ಪಾಡು. ಐರೆ ದಿವರ ಪನ್ಪೇರು tips. Tips tips ಇಜ್ಜಿ ಮೀನು ಮತ್ತೆ ಟಿಪ್ಸ್ ಕೊರಂಡಾವ. ಅತ್ತ ಇಂಚ ಮಲ್ಲ ಮಲ್ಲ ಕುಲು ಪಂಡ ಶ್ರೀಮಂತೇರು. ನಾನು ಒಂಜಿ ಪನ್ನುಡ ಪಾಪ ತಕಲ ಆಂಡ ಒಂಜಿ 10 ರೂಪಾಯಿ ಕೊರ್ಬಿಡು ಮಲ್ಲ ನಾಯಿ ಪೈಸೆ ಹೆಚ್ಚ ಪಾಡುಜಿ ನೆನಪುದಿಲಿ ಇರು ಒಂಜಿ ನೆನಪುದಿಲಿ ಇರ್ನ ಕೋಟುకు ಮಣ್ಣು ಬುರುನು ಏನು ಒಂಜಿ ಎನ್ನ ಫಸ್ಟ್ ದಾಲ್ ಉಲ್ಲಲತ್ತ ಅಲ್ಲಿ ತಂದು ಅಮೃತ್ ಟಾಕೀಸ್ ಪಿಕ್ಚರ್ಲಿ ತಂದು ಓದಿತ್ತೆ ಪಿಕ್ಚರ್ಗೆ ಪೋಯಿ ನಾನಿ ಸೆಕೆಂಡ್ ದಾಲ್ ಉಲ್ಲಲತ್ತ ಆಲ್ರೆಡಿ ಜೋಕ್ಲಿ ತಂದು ಅವೇ ಟಾಕೀಸ್ ಪಿಕ್ಚರ್ ಆಣಿ ಎಲ್ಲಿ ತೆಕ್ಕದು ಊರ್ದಿಲ್ಲ ಮಾರೆ ಆಣಿ ಭಯಂಕರ ತಿಕ್ಕದು ಊರ್ದು ಮಾರೆ ಯಾನು ಬಣ್ಣಿನ ಅವು ಏರಿ ಅವು ಯಾನು ಬರಿತಾಯನ ಪುಡಿ ತಿಂದು ಬಂತೀನಿ ಬರಿತೇನೆ ಪುಡಿ ತಿಂದು ಬಂತೀನಿ ಬರ್ರೆ ಆಯ್ ಬರಿತ ಜನ ಬೇತೀನಿ ಆಯ್ ನಮ್ಮ ಊರ್ದೇ ಎತ್ತಿ ಆಯ್ ಅಂಚಿ ಹಿಂದಿ ಪಾತ್ರ ಜನ ಆಯನ ಪುಡಿ ತಿಂದು ಬಂತೀನಿ ಬೊಕ್ಕ ಪೋಣಗ ಎಂಕಲ್ ಒಟ್ಟಿಗೆ ಪೋಯ್ತ ಮೂಲು ಬನ್ನಿ ಇಂಜ ಬರ್ರು ಇಂಜ ಬರ್ರು ಇಂಜ ಬರ್ರು ಯಾನ್ ಬನ್ ಅಂಜ ಪೋರು ಅಂಗೆ ಪೋರು ಅಂಗೆ ಪೋರು ಇದು ಎಂಕ್ಲ ಊರುಡು ತುಳೆ ಒಂಜಿ ಹಿಂದೂ ನಕ್ಲೇನು ಒಂಜಿ ಪರ್ಬ ಆಪುಂಡು ಅಪ್ಪಗ ರಫೀಕನ ಇಲ್ಲಡೆ ಬರ್ಪೇರು ಇನ್ವಿಟೇಷನ್ ಗೊತ್ತೊಂದು ಅಪ್ಪ ನಮ್ಮಡ್ದ ಆಪನ ಸಹಾಯ ನಮ್ಮ ಮಲ್ಪುಂಡು ಅದೇ ಅವೇ ನಮ್ಮ ಕ್ರಿಶ್ಚಿಯನ್ ದಕ್ಲ ಕ್ರಿಸ್ಮಸ್ ಇಂಚಿನ ಮತ್ತು ಪರ್ಬ ಉಂಡಕ್ಲ ಈ ನಮಕ್ ಮುಕ್ಳಿಗೆ ಹಿಂದೂ ನಕ್ಲೆ ಮತ್ತು ಚೌತಿ ಇಂಚಿನ ಆಪುಜ ಕುರಲ್ ಕುರಲ್ ಕಟ್ಟುಣ ಈ ಕುರಲ್ ಕಟ್ಟುಣ ಪರ್ಬ ಎಂಕ್ಲೇ ಲೆಪ್ಪುಂಡು ಅವು ನಿಜವಾದ ವೆಜ್ ಒಣಸ್ ಎಂಕ್ಲೆ ಕಡೆ ಪೋದು ತೋಣಗ ಆನಿದ ಟೇಸ್ಟ್ ಒಣಸು ಬೇತೆ ಏನು ಕುಳ್ಳು ತುಂಡು ತೋರ್ಪುಂಡು ಏನು ಮಾತ್ರ ಎನ್ನ ಜೋಕ್ಲೆಯಲ್ಲಿ ತೋಪುಂಡು ಏಪಂಡ ನಮಕ್ ಮೋಕ್ಯ ಬೋಡಿ ನಮ್ಮ ಇನಿ ಇಡೆ ಬೈದತ್ತ ಒಂದು ನಮ್ಮ ಬಿನ್ನೆರಾದ ಇಡೆ ಲೋಕೋ ಬೈದಿನಿ ಎಲ್ಲ ನಮ್ಮ ಪೋಪುಣಕಲೆ ಮಾತಿರಲ್ಲ ಮೂಲೆ ಎಲ್ಲ ಶಾಶ್ವತ ಇಚ್ಚಿ ಐಕೆ ಬಿಡ್ದು ನಮ್ಮ ಇತ್ತಿನ ಆತ ದಿನ ಮಾತಿರೆಲ್ಲ ಮೋಕ್ಯ ಸಂಪಾದನೆ ಮಾಡ್ಬೋದು ಎಂಕಲ ಇಲ್ಲಲು ಪೆರ್ನಲ್ ಬಪ್ಪುಂಡಾತ ಪೆರ್ನಲ್ ಆನಗ ಇದು ಬೊಡ್ತುಂಡ ಎನ್ನ ಸುಳ್ಳು ಉಂದಾಡ ಇತ್ತೆ ಪಾಂಡೇಶ್ವರ ಏನು ಸೈಕಲ್ ಕೊರ್ಪೇನು ಇರು ಪಾಂಡೇಶ್ವರ ಪುಳಿ ಎನ್ನ ಇಲ್ಲಡ ಬೋದ್ಕೇನ್ಲೇ ಏನು ಮನ್ಪೇನು ಎಂಕಲ್ ನೇಟು ಏನು ಆಣಿದ ದಿನ ನಮ್ಮೊಂಜಿ ಕೊರ್ಪುಣ ಕ್ರಮ ಉಂಡು ಮಾಸ ಪೂರ ಕಾಣುತ್ತದೆ ಕಟ್ಟು ಕಟ್ಟು ಮಲ್ತದ್ದು ತೊಟ್ಟೆ ಬಾಡಿದು ಒಂಜಿ ಅರ್ಧ ಅರ್ಧ ಕೆ ಜಿ ಜಿಂಜಾತ್ ಅರ್ಧ ಅರ್ಧ ಕೆ ಜಿ ಮಾತ ತೊಟ್ಟೆಗೆ ದಿಂಜಾದು ಐನು ಮಾತ ನಮ್ಮ ಕೇರು ಪೂಡ್ತಿಲೆ ನಮ್ಮ ಏರು ಮೋಕೆಡ್ದು ಬೇರೆ ಅಕ್ಲೆ ಮಾತ್ರೆಗಳು ಒಂಜಿ ಅರ್ಧ ಅರ್ಧ ಕೆ ಜಿ ತೊಟ್ಟಿಟ್ಟು ಪಟ್ಟದ ಬರ್ಪು ಅವು ಇತ್ತಲ ಮಲ್ಪುನ ಯಾರು ಆಯ್ತು ತಾಳಿ ಐಕ ನಮ್ಮ ಜೋಕುಳನ್ನ ಸಪೋರ್ಟ್ ಉಂಟು ನಮ್ಮ ಜೋಕುಳು ಇತ್ತು ಪಿತ ಇತ್ತುಂಡಲ್ಲ ಡಾಕ್ಟರ್ ಕಲ್ಪುಂಡಲ್ಲ ಐಕ ತಲೆ ಹೇಗೆ ಇಷ್ಟು ಮಾತ್ರ ಜೇರು ಆ ನಮ್ಮ ಆನಿ ಖುಷಿ ನಮ್ಮ ನಮ್ಮ ಪೆರ್ನಲ್ ದಾನಿ ಭಾರಿ ಖುಷಿ ಯಾನಿ ಈತೆ ಪನ್ಪುನಿ ನಮ್ಮ ಭೂಮಿಗೆ ಬೈದ ಎಕಡೆ ಬಂಟೇನೆ ನಮ್ಮ ಬಿನ್ನೆರಾದ ಬೈದ ಎಲ್ಲ ಪೋಯರೆ ಉಂಡು ಪನ್ಪುಣ ಒಂಜಿ ನೆನಪು ದಿವೋಡು ಬೊಕ್ಕ ಒಂಜಿ ಎಂಚಿನ ಅಂದಕೇಂಡ ಹಿಂದೂ ಮುಸ್ಲಿಂ ಕ್ರೈಸ್ತಿ ಒಂದು ಮತ್ತು ಬೇತೆ ಬೇತೆ ಅವು ಅಕಲು ಎನ್ನೊಂದಿನ ಎಂಕಲು ಬೇತೆ ಬೇತೆ ಎಂಕಲು ಮೂಲು ಮಾತಿರ್ಲ ಒಂಜಿ ಅಂದ ಅತ್ತ ಅತ್ತ ಸರಿ, ಸರಿ. ಐಕ್ ಆಗ ಆಗ ಓವು ವೃತ್ತಿ ಗೊತ್ತುಂಡು ಆಯಾ ಒಯ್ನು ಕಸುಬು ಕಸುಬು ಆ ಕಸುಬುನು ಆಯಾಯ ಮಲ್ತೊಂದು ಆಯ ಬೊಕ್ಕೊರಿಯಗ್ ತೊಂದರೆ ಕೊರಂದೆ ಆಯ ಆಯನ ಜೀವನ ಆಯ ಪೊರ್ಲು ನಡಪವೊಂದು ಪೋಯಿಂದಾಂಡ ಐರ್ದ್ ಮಿತ್ತದ ಆಯಗ್ ಭಾಗ್ಯ ಬೊಡ್ಚಿ.